ಅರೆ ಅಕ್ಕೆ ಬಿಟ್ಟು ಪೊನ್ನೀರ್. ಹ್ಮ್. ಬರ್ಸ. ಬರ್ಸ ಬರೊಂದುಂಡು ತುಲೆ. ನಮ್ಮ ತಿತ್ತಾಬಲೆ. ತೀರ್ಥಕ್ಕಲು ನೀರು ಜಿಂಜ ಒಂದಿಲ್ಲ. ತಿತ್ತಾಬಲೆ. ಬೊರ್ಚಿ ತೀರ್ಥ. ಅಲ್ಪ ಮರ ವರ. ಮರ ಪೂರ ತೋಜ್ಜಿ. ಮರ ತೋಜುಂಡು ಅಲ್ಪ. ತೋಜ್ಜಿ. ತೋಜುಂಡು ಅಲ್ಪ ಎಂಚ ಮರ. ಇತ್ತೆಲ್ಲ ಹಾಕೊಂದು ಬತ್ತನ ಜೆತ್ತದ ನಾಯ. ಬೊಕ್ಕ ಪಪ್ಪ ಪಪ್ಪಲ್ ಜೊತೆ ಇತ್ತೆ ಮರ ಜನ ಲಕ್ಕದ. ಹ್ಮ್. ಬೊಕ್ಕ ಮಜಾದ ಎಲ್ಲ ದೋಮೆ ಅಲ್ಪ ಪೋಂದು ಐಕ್ ಇತ್ತ ಚಪ್ಪಲ್ ಅಲ್ಪ ಓಡೇನು ಬರ್ತದ. ಎಂಕುಲು ಈಮೆ ಇಟ್ಟು ಬತ್ತದ ಕುಲ್ದುನು ದಾದ ಪಂಡ ಅಜ್ಜಿ ಅನ್ನ ಪೊಪ್ಪ ಜೇದೇರಿ ರಜೆ ಆಯ್ತೆ. ಅಂಚಾದೆ ಎಂಕುಲು ಜೆತ್ತ ಎಂಕ್ಲೆ ರಡ್ಡ್ ಜನಕುಲು ನಿದ್ರೆ ಬತ್ತಿಜ್ಜಿ. ಅಂಚಾದ್ ಇತ್ತೆ ಈಮೇಕ್ ಬತ್ತದ ಉಂತುದು ಈ ಜನದಲ್ಲಿ ಸರ್ಕಸ್ ಗೊಬ್ಬು. ಆಯ್ನ ಕಣ್ಣು ಅಲ್ಗುಂಡ ಇಜ್ಜ ಅಂದ್ ಪನೊಡಿಗೆ ಕಣ್ಣು ಇಂಚ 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 ಪೂರ ತಿರ್ಗದು ತುಜಪವನು ಅಲ್ಗೊಂಡ ಇಜ್ಜ ಅಂದ್. ಬುಕ್ ಏನಪ್ಪ ಪಂಡ ನನ್ನ ಬಯ್ಯನ ಮಾರ್ಕೆಟ್ ಮಾರ್ಕೆಟ್ ಪೋವರೆ ಉಂಡು. ದಾದ ಪಂಡ ಬಾಜಿ ಅಂಡಲ ಕನತ್ತಾರೆ ಮುರಾನ್ ಬುಕ್ಕೇನು ಮಾರ್ಕೆಟ್ ಪೋರ ಉದಾಸೀನ ಆಪುಂಡತೆ. ಏನು ಈನೆಲ ಕನವೊಂದು ಇತ್ತಿಜಿ. ಟೊಮೆಟೊ ಸಾರ ಇಟ್ಟು ನೆಟ್ಟು ಸುಧಾರ್ಪುಂಡು ಊರ ಪಟ್ಟ ಆಪುಂಡತ ಉಲ ಅಂದ್. ಇನಿ ಯಾನ್ ಇನ್ನೊಂದಿಲ್ಲ ದಾದಂಡಲ ಬಾಜಿ ಪತ ಅರ್ಕ ಅಂದ್. ಮುರಾಣಿ ಮೇತಿದ ಕನದೆ ತಪ್ಪು 30 ರೂಪಾಯಿಗೆ ಉಂಡು ಈತೆ. ಅವು ಒಂಜಿ ಪೊರ್ತುಗರ ಎಂಕ್ಲೆ ಮೂಜಿ ಜನಕ್ಕೂ ಬೈಜ್ಜಿ. ಯಾನ್ ಇನ್ನೊಂದು ಇಪ್ಪುನು ದುಂಬು ಕಟ್ಟುಗ್ 40 ರೂಪಾಯಿಗೆ ರಡ್ಡ್ ಕಟ್ಟು ಇಜ್ಜಿತ್ ಮಲ್ಲ ತಿಕ್ಕೊಂದು ಇತ್ತಂದು. ಇತ್ತೆ 30 ರೂಪಾಯಿಗೆ ಈತ್ ಒಂಚೂರು ತಿಕ್ಕೊಂದು ಉಂಡು ಅಂದ್. ಇತ್ತೆ ಬಯ್ಯನ ಪೋದು ದಾದಂಡಲ ತರಕಾರಿ ಬತ್ತ ಅರ್ಕ ಅಂದ್. ಅಂಚ ತುಲೆನ್ನ ಗ್ಲೂಕೋಸ್ ಮುರಾಣಿ ಒರಿದಿನ ಉಂಡು. ಅತ್ತು ರಡ್ಡ್. ರಡ್ಡ್ ಒಂಜಿ ಒಂಜಿ ಹಾಸ್ಪಿಟಲ್ ಪರ್ರ ಒಂದೇ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಹಾಸ್ಪಿಟಲ್ ಪರ್ರ ಅಂಡೇರತೆ ಶುಗರ್ ಟೆಸ್ಟ್ ಮಲ್ಪರ. ಮಮ್ಮಿ. ಅವು ಪ್ರೆಗ್ನೆನ್ಸಿನ ಪಾಡೊಂದು ಪ್ರೆಗ್ನೆನ್ಸಿನ ಅಪ್ಪಗ ಪ್ರೆಗ್ನೆಂಟ್ ಇಪ್ಪತ್ತೆ ಅಪ್ಪಗ ಶುಗರ್ ಟೆಸ್ಟ್ ಪೂರ ಮಲ್ಪರುಂಡತೆ. ಅಂಚ ಅದು ಎಲ್ಲ ಕೂಡ ಪೋರುಂಡು ಮರ್ದ್ ಕಾಂಡೆ ಬೇಗ ಮರ್ದ್ ಪಂಡ ನನೊಂಜಿ ಟೆಸ್ಟ್ ಪೂರ ಬಾಕಿ ಉಂಡು. ಅಂಚ ಅದು ಕಾಂಡೆ ಬೇಗ ಪೋಪುಂಡು ಉದಾಸೀನ ಆಪುಂಡು. ಎಂಕ್ ಮುರಾನಿ ಮುಟ್ಟ ಪೋತತೆ ಕಾಂಡೆ ಬೊಲ್ಲ ಬರ್ಸ ಪೂರ ಚಂಡಿ ಆವೊಂದಿತ್ತತೆ. ಎಲ್ಲೆ ನನ ತೂವೊಡು ಇನ್ನ ಆಪುಂಡು ಒಂದು ಈ ಬರ್ಸೋಡು ಬಾಜನಲ ಒಂತೆ ದೆಕ್ಕರುಂಡು. ಅಂಚ ಏನೇನು ನನ್ನ ಬೊಕ್ಕನೆ ಪೂರ ದೆಕ್ಕುವೆ ಬಾಜನ ಅಂದ್. ಚಾ ಒಂಜಿ ಮಲ್ಪುನು. ಎಲ್ಲ ಗ್ಲೂಕೋಸ್ ತೂತಿಜಾರ ತೂಲಿ ಅಲ್ಲಿ. ಹ್ಮ್ ನಿಜ ನಾನು ಬುಡ್ದು ಪೋಪುನು ಹಾಸ್ಪಿಟಲ್ ಪೋಪುಜಿ. ತಿನ್ನೋಲಿ. ಪ್ರೆಗ್ನೆಂಟ್ ಇಜ್ಜಿಂಡ ತಿನ್ನೋಲಿ. ಪ್ರೆಗ್ನೆಂಟ್ ನಕ್ಲೆಗೆ ತಿನ್ರೆ ಅನ್ಪುನು. ತಿನ್ನೋಲಿ ಒಂದು. ರುಚಿ ಉಂಡಾ? ಚೀಪೆ ಚೀಪೆ. ಜಿಯಾನ್ ಮಸ್ತ್ ದಿನ ಆಂಡ್ ವೀಡಿಯೋಗೆ ಬರಂದೆ ಅತ ಜಿಯಾನ್. ಇತ್ತೆ ಸ್ಕೂಲ್ ಪೋಪುನ ಅತ ಜಿಯಾನ್? ಟ್ಯೂಷನ್ ಇಜ್ಜಿ ಇತ್ತೆ ಅದಪ್ಪ. ಮಲ್ಲ ಸ್ಕೂಲ್. ಹ್ಞೂ ಯಾನ್ಲ ಚಾ ಪ ಚಾ ಮಲ್ಪರಂದೆ ನೀರು ದೀಯ ನಾನು ಚಾ ಮಲ್ಪುಗ ಅಂದೆ. ಜಿಯಾನ ಪೊಪ್ಪ ಲಕ್ಕನಗ ಅಂಚ ಎನ್ನಲ ಕೈ ಕಾಡು ಪೂರ ಉಂಡತೆ ನೀರು ಬೈತಂಡೆ ಪಂಡ ಒಂಥರ ಬರ್ಪುನತೆ ಈ ಟೈಮುಡು. ಅಂಚ ಅದು ಜಿಯಾನನ ಸ್ಕೂಲ್ ಬುಡ್ರ ಪೋನಗಲ ದುಂಬು ಬಿಸಿ ಬಿಸಿ ಫೋನ್ ಇತ್ತೈತೆ ಬಿಸಿ ಬಿಸಿ ಫಾರ್ನೆ ಆಪುಜಿ ಪೋಯಿನಾತ್ ಪೋಯಿನಾತ್ ಅಂಚ ಆಪುಂಡು. ನನ್ನಲ ರಸ್ತೆ ದೂರ ದೂರ ಉಂಡು ಅಂದ್. ಅವು ಜಿಯಾನ ಟೈಮ್ ಅಂಚೆನೆ ಮೇಕ್ ಇಟ್ಟು ಪೂರ ನೀರು ಬತ್ತಿತ್ತೇಡು. ಅಂಚ ಜಿಯಾನ ಪಪ್ಪ ಚಾವು. ಶೀತ ಕಮ್ಮಿ ಆವಡ್. ಮಮ್ಮಿ. ಇನ್ನು ಕಾಣೆಲ್ಲ ಚಾ ಪೂರ. ಮಮ್ಮಿ ಎಂಕಲ ಕೊರ್ಲೆ. ಏಯ್ನ. ಸಕ್ಕರೆ. ಪೂರ ಶೀತ ತಿನ್ ಬೊಕ್ಕ ಪುರಿ ಬರಟ್ ಬಂದಿಡ್ ಮಲ್ಲ ಮಲ್ಲ ಏನ ಮಾಡ್ತೊಂದಿಲ್ಲ. ಆ ಏನಪ್ಪ ಪಂಡ ಬಯ್ಯಗ್ ತಿಂದ್ರಲ್ಲ ದಾಲಿಜ್ ಇನ್ನಿಕ್ಕೆ ಒಣಸನಗನ ಲೇಟ್ ಆತನತೆ. ಅಂಚ ತೂಕ ಅಂಗಾರ್ದನ ದಾಲ ತಿಂದಿತ್ತೆ ಪತ್ತೊಂದು ತಿನ್ಕ ಅಂದೆ. ಎಂಕ್ ಅಂಚ ಆಪುಂಡು. ಈ ಸರ್ತಿ ಯಾನ್ ಹೆಚ್ಚ ತೋರ ಆತಿಜಿ ಇಂದ್ ಜಿಯನ್ನ ಟೈಮ್ ಅಂತೆ ತೋರ ಇತ್ತೆ ಇಂದ್. ಬೊಕ್ಕ ಏನ ಪಂಡ ಗೊತ್ತು ಏನ ಗೊತ್ತು ಮಲ್ಲ ಪ್ರಾಬ್ಲಮ್ ಎಂಕ್ ಈ ಸರ್ತಿ ಕಾರುಡ್ಲ ಬೇಗ ನೀರು ಬರ್ರ ಶುರು ಆತಂಡ್. ಬೊಕ್ಕ ಕಾರ್ ಮುರಂಟೆ ಬರ್ಪುಂಡು ಪನ್ಪೆರತೆ. ಪಂಡ ಒಂಜಿ ಜಿತ್ತದ ಪೂರ ಇಪ್ಪತ್ತಲೆ ಒಂಜಿ ಬಲ್ತುಲೆಕ ಆಪುಂಡು ನಮನ ಕಾರ್ಡ್. ಅಪ ನಮಕ್ ಲಕ್ಕರ್ಲ ಆಪುಜಿ ಕುಲ್ಲರ್ಲ ಆಪುಜಿ ಖಾಲಿ ಬೊಬ್ಬೆನೆ ಪಾಡೊಡು ಆಪುಂಡು. ಅಂಚ ಎಂಕ್ ಅವು ಬರ್ಪುನು ಪಂಡ ಪೋಡಿಗೆ ಆಪುಂಡು ಜೆಪ್ಪುನು ಪಂಡನೆ ಒರೊರ ಪೋಡಿಗೆ ಆಪುಂಡು ಎಂಕ್. ಎಣ್ಣೆ ಅತ್ತಂಡ ವಿಕ್ಸ್ ಪೂಜುಂಡು ಆಂಡಲ ಒರೊರ ಅವು ರಾತ್ರಿ ನಿದ್ರೆಡ್ ಬರ್ಪುಂಡತೆ. ಅಂಚ ಅವು ಮನದನಿಲ ಬೇನೆ ಇಪ್ಪುಂಡು ನಡಪುನಾಗ ಪೂರ ಉಂಡತೆ ಅವು ಮನದನಿಲ ಅವು ಪ್ರೆಗ್ನೆಂಟ್ ಪೂರ ಬರ್ಪುಂಡಿಗೆ ಕೆಲವು ದಕ್ಲೆಗ್ ಅಂಚ ಎಂಕ್ ಜಿಯನ್ನ ಟೈಮ್ ನೆನಪಿಜ್ಜಿ ಮಾತ್ರಕ್ಕ ಜಿಯನ್ನ ಟೈಮ್ ಮಸ್ತ್ ಕಾರ್ ಪೂರ ಮಸ್ತ್ ಸುಸ್ತು ಪೂರ ಆವೊಂದಿತ್ತುಂಡು ಪಂಡ ಮುರಂಟೆ ಪಂಡೆ ಪಂಡೆತೆ ಅವು ಈ ಪಂಡ ಎಂಕ್ ಇತ್ತೆ ಬರ್ಪುಂಡತೆ ಗಡಿ ಗಡಿ ಅಂಚ ಪೂರ ಬರೊಂದಿತ್ತಿಜಿ ಏಪೋ ಗೊರ ಅಂಚ ಪೂರ ಇತ್ತುಂಡು ಉಂದು ಈ ಸರ್ತಿ ಉಂಡತೆ ಮಸ್ತ್ ಐಕೋಸ್ಕರನೇ ಅದು ಜಿಯನ್ನ ಟ್ಯೂಷನ್ ಪೂರ ಬಂದ್ ಮಲ್ತಂದೆ ಪಂಡ ಓಲೆ ಅಂಚಿಂಚಿ ಪೋಪುನ ಪೂರ ಜಾಸ್ತಿ ಆಪುಂಡ ಏನ್ ಗೊತ್ತಿಜ್ಜತೆ ಅಂಚ ಬೊಕ್ಕಂಡಲ ಆಚೆ ಉಂದು ಆಪುಜಿ ಸುಸ್ತ ಸುಸ್ತು ಪೂರ ಪಂಡ ಹೆಚ್ಚ ಪೂರ ಕೆಲಸ ಪೂರ ಮಲ್ಪುತ್ತೆ ಅಪಗ ಅಂಚೂರು ಸುಸ್ತು ಆಪುಂಡು ಕಾರುಂಗಿಲ ಪೂರ ಮುರಣಿ ದೆತ್ತದೆ ಏನು ಮುರಣಿ ಪಂಡ ಏನು ಊರುಡು ಬತ್ತೈತೆ ಐತ ಬೆರಿಕೆ ಕಾರುಂಗಿಲ ಪೂರ ದೆತ್ತಿದೆ ಅವ್ಲ ದೆಪ್ಪರ ಒಂದಿತ್ತಿಜಿ ಜಿಯನ್ನ ಬೊಕ್ಕ ಇಂಚಲ ಮಲ್ತ್ ದೆತ್ತೇನೆ ದಾಯೆ ಜಿಯನ್ನ ಟೈಮ್ ಏನ ಗೊತ್ತುಂಡೆ ಇಪ್ಪಾಡು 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 ಪಂದಿಯಾನ ಕಾಡ ದೀದಿತ್ತೆ ಅವು ಬೊಕ್ಕ ಕಾಡು ನೀರು ಬರ ಶುರು ಮಲ್ತ್ ಅವು ಬರ್ರಾನಕ್ಕೆ ಏನೊಂದು ಇತ್ತಿಜಿ ಬೊಕ್ಕ ಅವು ಕತ್ತೆರಡಿ ಸುತ್ತು ಸುತ್ತುಂಡತೆ ಐನ್ ದೆತ್ತು ದೆತ್ತು ದೆತ್ತನು ಯಾನ್ ಇನ್ನೊಂದು ಇತ್ತೆ ಉಂಗಿಲಲ ತುಲೆ ಇಂದು ಪೂರ ಉಂಡತೆ ಎಂಕ್ ಒಂಥರ ಕಿರುಂಗಿಲೆ ಕಾಪುಂಡೇಟ ಯಾನ್ ಎನ್ನು ಪೂರ ದೆಪ್ಪುಗ ನಾನು ಅಂದ್ ಅಂಚ ಅವು ಮೇಕೈಟ್ ನೀರು ಬರ್ನಾಗ ಅಂಚೆನತೆ ಅಂಚ ಏತ್ ಬಂಗ ಅವಲ ಜಿಯನ್ನ ಚೂರು ಪೋಪುರಿದ ಜೋಕುಲು ಇತ್ತುಂಡನೆ ಅಕ್ಲೆ ಬೊಬ್ಬೆ ಪಾಡ್ದೆ ಸಾಕಾಪುಂಡು ಒರೊರ ಮಸ್ತ್ ಪನ್ನೆ ಪೂರ ಕೇನ್ವೆ ಅರ್ಥ ಮಲ್ತೊನ್ವೆ ಜೋಕುಲು ಅತ್ತಿ ತಾಯಿಗ್ಲ ಓಲಿ ಆತ್ ಪ್ರಾಯ ಆತನ ಅರ್ಥ ಆಪುಂಡು ಅತ್ತೆ ಅಂಚ ಒರೊರ ಮಸ್ತಿ ಮಲ್ಪರೆ ಶುರು ಮಲ್ಪದ ಅವು ಕೆಬಿಕ್ ಗಾಲಿ ಜಿಂಜಿಲೆಕನೆ ಮಲ್ಪುನು ಎನ್ನಲ ಚಾಂಡ್ ಅಂಚ ಅರ್ಥ ಆಪುಂಡು ಜಿಯಾನಿಗೆ ಜಿಯಾನ್ ಹಾಸ್ಪಿಟಲ್ ಪಾರುಂಡು ಬಾಬಾ ಯವ್ಲು ಕುಲ್ಲು ದೋಮನಲ್ ಪಂಡಲ ದಾಲ ಉಂದು ಮಲ್ಪರ ಪೋಪುಜಿ ಅಲ್ಲ ಬರ್ಪೆ ಅವು ಪೂರ ದಾಲ ಇಜ್ಜಿ ಹಾ ಪನ್ಪೆ ಅವ್ಲು ಕುಲ್ಲುವೆ ಸ್ಕೂಲುಗು ಅಂಚೆನೆ ಒರೊರ ಲೇಟ್ ಆಂಡ ಆರ್ಲೆ ತೊಂದು ಪೋಪೆರ್ ಪೋಪೆ ಅವು ಎಂಕ್ ಟೆನ್ಷನ್ ಇಜ್ಜಿ ನನ್ನ ದೇವ ಲೇಟ್ ಹಾಸ್ಪಿಟಲ್ ಪೋದು ಕುಲ್ಲುನಾಗಲ ಅಂಚೆ నేను ಎನ್ನಂದೆ ಕುಲ್ಲೆಂಡೆ ಯಾವು ದಾಯೆ ಪಂಡ ಆಯೆ ನಿತ್ನೆಟ್ ಒರಲ ಬುರ್ದು ಕುಲ್ಲುದು ಅಂಚ ಒಂಚೂರು ಬೇಜಾರಾಪುಂಡು ಅಂಚ ಯಾನ್ ತರೆಕ್ಲ ಬರ್ಚನೆ ಪಾಡ್ದಿಚಿತ್ತು ಎಂಚ ಉಂಡು ಕೂಜಲ್ ಪೂರ ಅಂಚ ಪೂರ ಎನ್ನ ಕತೆ ಬೊಕ್ಕ ಏನಪ್ಪ ಪಂಡ ಯಾನ್ ಒಂಚೂರು ಇನಿ ಒಂಚೂರು ವೀಡಿಯೋ ಮಲ್ಪುಗ ಅಂದ್ ಮಲ್ತುದು ಕುಂತು ಚಪಾತಿ ಚಪಾತಿ ಅಂಚನೆ ಉಂಡು ಇತ್ತೆ ತಿಂದಲ ಆಪುಂಡು ಕಾಂಡೆ ಒಂಜಿ ಅತ್ತಂಡ ರಡ್ಡ್ ಚಪಾತಿ ತಿನ್ಪೆ ರೈಸ್ ಒಂತೆ ವನಸ್ ಮಲ್ಪನ ಪಂತೆರ್ ಮುರಾಣಿ ದಾದ ಪಂಡ ಪ್ರೆಗ್ನೆಂಟ್ ಇಪ್ಪತ್ತೆ ನಮ್ಮ ಆ ಟೈಮ್ ಶುಗರ್ದ ಪ್ರಾಬ್ಲಮ್ ಇಪ್ಪುಂಡತೆ ಅಂಚಾದ್ ರೈಸ್ ಅವು ಪೂರ ಒಂಚೂರು ಕಮ್ಮಿ ಮಲ್ಪುಲೆ ಚಪಾತಿ ಒಂಚೂರು ತಿನ್ಲೆ ಪಂತೆರ್ ಅಂಚ ಇತ್ತೆ ಚಪಾತಿ ತಿನ್ಪುನು ಅವು ನಮಕ್ ವನಸ್ ಮಲ್ತನಕ್ಲೆಗ್ ಚಪಾತಿ ಪೂರ ಆತ್ ಎಡ್ಡೆ ಆಪುಜಿ ತಿಂಡ ಆಮೇಲೆ ಯಾನ್ ರಡ್ಡ್ ರಡ್ಡ್ ವನಸೆ ಮಲ್ಪುನು ಪಂಡ ಎಂಕ್ ಒಂಜಿ ರಡ್ಡ್ ಆಂಡಲ ವನಸ್ ಮಲ್ತೆಂಡ ಬಂಜಿ ಜಿಂಜಿಲೆಕ ಆಪುಂಡು ಅಂಚ ಪೂರ ಅದೇ ಒಬ್ಬೊಕ್ಕ ಏನ ಗೊತ್ತುಂಡು ನಮ್ಮನೆ ಮಲ್ಪೊಡು ನಮ್ಮನೆ ತಿನ್ನೋಡು ಅವು ಅತ್ತೆ ಅಂಚ ಎಂಕ್ ಒರ ಏನಾಂಡಲ ಬೇತೆ ಸ್ಪೆಷಲ್ ಏನಾಲ್ ತಿನ್ಕಂದ್ ಮನಸ್ ಆಪುಂಡು ದಾದ ಅಲ್ಪುಂಡು ಯಾನೆ ಮಲ್ಪೊಡು ಯಾನೆ ತಿನೊಡತೆ ಅಂಚ ಒರಲ ಜಿಯನ್ನ ಕೊಪ್ಪೆನ ಅಂಚ ಅರೆಗೆ ಏನ ಗೊತ್ತುಂಡು ಅವು ಪೂರ ಮಲ್ತ್ ಕೊರ್ಪೆರ್ ಅಂಚ ದಾಲ ಇಜ್ಜಿ ಯಾನ್ಲ ಒರ ಎನ್ನುವೆ ಅಮ್ಮನ ಇಪ್ಪುನಗ ಅಮ್ಮ ಮಲ್ತ್ ಕೊರು ಒಂದಿತ್ತೆರ್ ಅವು ಉಂದು ಉಂದು ಅಂಚ ಎಣ್ಣೆ ಬೆಚ್ಚ ಮಲ್ಪರಲ ಮೂರು ದೀಪೆ ಜಿಯನ್ನ ಪೊಪ್ಪ ಎಣ್ಣೆ ಬೆಚ್ಚ ಮಲ್ತ್ ಕೊರ್ಪೆರ್ ಏನವೇ ಪಂಡೆತೆ ಮುರಾಲ ಎಂಕ್ ಎನ್ನ ಅಮ್ಮ ಎಂಚ ಕ್ಯಾರ್ ಮಲ್ಪೆರ್ ಅಂಚನೆ ಜಿಯನ್ನ ಪೊಪ್ಪಲ ಅಂಚ ಕ್ಯಾರ್ ಮಲ್ತುನೇಟ್ ಎಂಕ್ ಪಂಡ ಆತ್ ಒಂಜಿ ಉಂದು ಆಪುಜಿ ಪಂಡ ಒಂತೆ ಪಂಡ ಎಂಚ ಮನ್ಪೆರ್ ಒಂತೆ ಎಡ್ಡೆ ಆಪುಂಡು ಎಂಕ್ ಯಾನ್ ಕಾರ್ಗ್ ಇತ್ತೆ ಉಂದು ಪೂಜುನಿ ಎಣ್ಣೆ ಎಟ್ಟಡ ಆಯಿಲ್ ಉಂಡತೆ ಅವು ಉಂದೆತ್ತ ದಾಸಿಮಿದ ಎಣ್ಣೆ ಉಂಡತೆ ಅವು ಪೂಜಾಡ್ ಉಂದು ಪಂಡ ಅವು ಚೂರು ಬೆಚ್ಚ ಮಲ್ತುದು ಪೂಜಾಡ್ ಉಂದು ಪಂಡ ದಿನೋಲ ಪೂಜೆಲ ಬಲ್ಲಿಗೆ ವಾರಗೊಂಜಿ ಒಂಜಿ ರಡ್ಡ್ ಸರ್ತಿ ಪೂಜೆಲ ಆಂಡ ಎಂಕ್ ಒಂಚೂರು ಎಡ್ಡೆ ಆಪುಂಡು ಎಣ್ಣೆ ಪೂಜಿ ಬೊಕ್ಕ ಹಾ ಹೋಗಯಾ ಯಾನ್ ನೀರು ತಾಗದ್ ಬರ್ಪೆ ಇಂಚೆನೆ ಬನ್ನಗ ಚೂರು ಜಾರುಂಡು ತರಗೊಂಡವು ನೈಲನತೆ ಐಕ್ಕೋಸ್ಕರ ಯಾನ್ ತಿರ್ತ್ ಪೋದು ಪ್ಲಗ್ ಪಾಡ್ಲ ಎಂಕುಲ್ಲ ಮಾರ್ಕೆಟ್ ಪಿದಾಡ್ವಿ ದಾದಂಡಲ ಬಾಜಿ ಕನಕ್ಕ ಅಂದ್ ಬರ್ಸ ಬರ್ಪಿಡ್ ಪೋಂಡು ಚೆಕ್ ಒಂಚೂರು ಪಿದಾಡಿಯ ನಿಜಾಂದನ ತುಕ್ಕು ತುಕ್ಕೊಂದು ಪೋಪು ರೈನ್ ಕೋಟ್ ಬತ್ತೊಂಡು ಬರ್ಸ ಇಜ್ಜಿ ದಾಲ ಏನೇನು ಕಾರ್ ದಿವರ್ ಚೈಕ್ ಪೂರ ಹಾಂ ಜಿಯಾನ್ ಬರಿಟ್ಟು ಪೋ ಹಾಂ ಅವು ಗಟ್ಟಿ ಪೂಜಿ ನಿಟ್ಟೆ ನೀರು ಜಿಂಜು ಅಂತ ಫೋನಾಗ. ಅಲ್ಪಡ್ ಅಲ್ಪಡ್ ಹೋಗುವ. ದಾದ ಬಾಜಿ ದೆತ್ತೊಂದು ಡಿಸೈಡ್ ಆತಿಜಿ. ಫೋನ್ ಟೆನ್ ಪೋಪೆ ಅಲ್ತೆಡ್ದು ಎಲ್ಲ ತುಲ ನೀರಿಡ್ಲಾಗಿ ಇತ್ತಿನ ಅಂಗಿ ಚೇಂಜ್ ಮಲ್ತನತ್ತೆ ಜಿಯಾನಿಯಾನ ಹೋದು ತೂಪುನ ಇನ್ನ ಬಾಜಿ ದಿಕ್ಕೊಂಡು ಪ್ರಾಯದ ಪ್ರಾಯದಾಕ ಮೂಜಿ ಜನ ಕುಡಿದಿದ್ದೀರಿ ಪನ್ಪುನ ಮೆಲ್ಲ ಪೋ ನೀರುಂಡು ಪಂದ್ ಬರ್ಸಲ ಬರ್ಪುಂಡು, ಬೇಗ ಪೋದು ಬಲ್ಲಾಗೆ. ಇಂಚ ಜಿದಿ ಜಿಯಾನಿಗೆ ದಿನೋಲ ಪೂ ಕೊರ್ಪೇರು. ಹಾಂ, ಹೀಗೆ ಮಾರ್ಕೆಟ್ಗೆ ಹೋದ್ ಬತ್ತೆ, ಟೊಮೆಟೊ ಬೊಕ್ಕ ಕ್ಯಾಬೇಜ್ ಪತ್ತಂಬತ್ತೆ ತೂವಲಿ. ಎಂಕುಲ ಮಾರ್ಕೆಟ್ಗೆ ಹೋದ್ ಬತ್ತ, ಮಾರ್ಕೆಟ್ ಹೋದ್ ಬತ್ತದು ಆರಾಮ ಇತ್ತ ಕುಂತು ದಾದ ಪಂಡ ಬಾಜಿ ಪೂರ ಕಟ್ ಮಲ್ಪೊಡು ಅಂದ್ ಉಲಾಯಂಟು ಉಂಟು ಕಟ್ ಮಲ್ಪೊಡು. ಮತ್ತೆ ನೆಟ್ಟೆಂಡ ಅಂತ ಆರಾಮ ಪೂರ ಕಾದು ಬರೀದು ಕುಲ್ಲಾರ ಹಾಕೊಂಡು ಬಂದಾಗ ಕ್ಯಾಬೇಜ್ ಪತ್ತಂಬತ್ತೆ, ಟೊಮೆಟೊ ಪತ್ತಂಬತ್ತೆ, ಟೊಮೆಟೊ ಸಾರು ಮಲ್ಪುಗ. ಏನಾರ ಮಸ್ತಿ ಮಲ್ಪೊಡ್ಚಿ ಜಿಯಾನ. ಎಕ್ಕಡ್ದೊಕ ವೀಡಿಯೋ ಮಲ್ಪೊಲ್ಲ, ಎಕ್ಕಡ್ದೊಕ ಕಟ್ ಮಲ್ಪೊಲ್ಲ. ಅವು ಇಪ್ಪಡು. Good night. Cabbage ಏನೇನು ಪಾತಿರೋದು ಲಿಂಕೆ ಮದರ್ ಜನ ನಡುಕು ಪಾತಿರ್ತ ಪಂಡೆ ನಿಜ ಗೊತ್ತು ಜನ ಕುಡರ ಬರ್ತೀನಿ. ಸ್ಪೆಷಲ್ ಇಂಕ್ ಕ್ಯಾಬೇಜಿನ ಪಲ್ಯ ಬೊಕ್ಕ ಟೊಮೆಟೊ ಸಾರು ಅಂಚೆತ ಕಟ್ ಮಲ್ಪಾರ ಅಂದ್ ಕುಂತುನು. ಟೊಮೆಟೊ ಪೂರ ಕಟ್ ಕಾಯಿ ಮುಂಚುಂಡು ಖಾರಾವು. ಟೊಮೆಟೊ ಪೂರ ಕಟ್ ಮಲ್ದಿನ ಅರ್ಧ ಟೊಮೆಟೊ ಜಿಯನ್ನ ಬಂಚಿತದೆ ಉಂಟು. ಅಂಚ ಪೂರ ಕನತ್ ಕನತ್ತದ ನೀರುಳ್ಳಿ ಬತ್ತಾಯಿಂಚಿ ಪಂಡ ಅಂಗಡಿ ಬತ್ತಾಯಿಂದೆ ಉಲಾಯ ಇದೇ ಬತ್ತ ಅಂಚ. ಈ ಜನ ಬರೀ ಕುಲ್ಲಿ ಬಂದು ಕೊಡೋ ಟೆನ್ಷನ್ ಆಗ್ಬೋದು. ವಿಡಿಯೋ ಹೊರ ಡಿಲೀಟ್. ಹಾಳಾಗ್ಬೋದು. ಅಂದ್ರೆ ವಿಡಿಯೋ ಹಾಳಾಗ್ ನಾಯಿ ಗೊತ್ತುಂಟು, ಗೊತ್ತಿದ್ದಿಲ್ಲ ಮಲ್ಕೊಂಡು ಮಸ್ತಿ ಆತ. ಯಾರನ್ನ ಬೇಗ ಬೇಗ ಒಂದು ಅಡಿಗೆ ಮಾಡ್ಬೋದ ಅಂದ್ರೆ ದಾದ ಬಂಡ ಇಲ್ಲ ಚಿಯಾನೆಲ್ಲ ಕಾಣ ಬೇಗ. ಹಾ, ಬೊಕ್ಕ ಸ್ಕೂಲ್ ಉಂಡು. ಸ್ಕೂಲ್ ಒಂದು. ಬೊಕ್ಕ ನೀವು ಬೆಲ್ಟ್ ಬತ್ತೀನಿ ಸೀನಿಯರ್ ಸೀನಿಯರ್ ಬಿಟ್ಟಿದ್ದೀಚಿ ಈ ಟೈಮ್. ಜೂನಿಯರ್ ಜೂನಿಯರ್ ಉಂಡೆ ಉಂಡೆ ಇತ್ತಿನ ಸೀನಿಯರ್ ಉಂಡಂಗಿತ್ತು ನಾರ್ಮಲ್. ಬೊಕ್ಕ ಸೀನಿಯರ್ ಅವೇ ಬೊಕ್ಕ ಎತ್ತ ಬೇತೆ ಕ್ಲಾಸ್ ಮಂದಂಗಿ ಬೊಕ್ಕ. ಮಣ್ಣದಂಗಿ. ಮಂದ್ ಮಮ್ಮಿ ಬೆಟ್ಟ ಮಂದ್. ಮಣ್ಣದ ಪಂಡ ಅವು ಮಣ್ಣು ಕಲರ್ ಉಂಟು ಐಕೋಸ್ಕರ ಅವು ಮಣ್ಣದಂಗಿ. ಬೊಕ್ಕ ಬೆಲ್ಟ್ ಬೊಕ್ಕ ಚಪ್ಪಲ್ ಚಪ್ಪಲ್ ಅವು ಐತಲ್ಲ. ಹೌದು, ಚಪ್ಪಲ್ ಅವ್ರು ಉಂಟು ಅವು. ಬ್ಲ್ಯಾಕ್. ಅವು ಮೂರಲ್ಲಿ ಕೂತಿರ್ ನೀನು ಯೂನಿಫಾರ್ಮ್ ಪಾಡ್ ರೆಡಿ ಆಗಿತ್ತ. ತೂಯರಾ? ಪೂರ ತುಯ್ಯೆ ಆಗ ಏನಾದ್ರು ಪೂರ ಒಂದು ನೆನಪು ಆಗ್ತದೆ ಅಪ್ಪಾಗ ಬಂದ್ಕೊಂಡು ಒರ ರಾಯನ ಬ್ಲಾಗ್ ಪೂರ ಶುರು ಮಲ್ಪರನು ಮನಸ್ಸ ಅಂಡ ಅಪ್ಪಂಡ ఆయన ಗೊಪ್ಪುನ ಪೂರ. ಟೇಬಲ್ ಎಲ್ಲ ನೆನಪಿದೆ, ಟೇಬಲ್ ಫ್ಯಾನ್ ಪೂರ. ಪೂರ ಅಪ್ಪೆ ಪೂರ ಇಲ್ಲ ತೂತೇರ ಐತೆ ನೆನಪು ಬರಂದು ಇಲ್ಲದೆ ಏನ ಪಣ್ಕೊಂಡು ಇಲ್ಲ ಪದ್ಯ ಬಲ್ಲೇರು. ಪದ್ಯ. ಹೋಗುದ್ಯಾ? ಅವು ಇನ್ನು ರಾಮರ ಬೆಟ್ಟು ರಾಮರ ಅವು ಬಲ್ಲೆ. ಗೊತ್ತು, ಊರ ಊರ ರಾವ್ ಬಂದಿದ್ದ. ಬಲ್ಲೆ. ಮಮ್ಮಿ ಎರಡು ಸಾಂಗ್ ಇತ್ತಿಂತ. ಹಾ. ಒಂದು ವರ್ಷ ಕೃಷ್ಣದ ಮುಂಜಾವು ನಪ್ಪು ನಪ್ಪು ಎಲ್ಲ.